ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತುಂದು ಪ್ಲೇ ಎನ್ನ ಪುದರ ಅಶ್ವತ್ ಜಿ ಬಂಡದು ಇತ್ತೆ ಗಂಟೆ ನೋಡ ಕರೆಕ್ಟ್ 12 ಗಂಟೆಲ 51 ನಿಮಿಷ ಆತಂಡೆ ಎಡ್ಡ ರೀತಿ ಕ್ಲೌಡ್ ಬಯದೋರ್ತು ಎಡ್ಡ ರೀತಿ ಬರ್ಸಬರು ಅಂಚನೆ ನಮೈನೊಂಜಿ ಟ್ರೈಲರ್ ರಿಯಾಕ್ಷನ್ ಮನ್ಪುಗ ಈ ಕ್ಲೌಡ್ ವಿಡಿಯೋ ಅಂತ ಎಡ್ಡ ಒಂದು ಅಂಚನೆ ನಮೈತೊಂಜಿ ಟ್ರೈಲರ್ ಅತ್ತು ವಾರ್ನರ್ ರಿಯಾಕ್ಷನ್ ಮನ್ಪುಗ ಅಂಚನೆ ನಮೈನೊಂಜಿ ಟ್ರೈಲರ್ ರಿಯಾಕ್ಷನ್ ಮನ್ಪುಗ ಟ್ರೈಲರ್ ಅತ್ತು ವಾರ್ನರ್ ರಿಯಾಕ್ಷನ್ ಮನ್ಪುಗ UI ಕನ್ನಡ ಮೂವಿದ UI ಅನ್ಪೊಂಜಿ ಟ್ರೈಲರ್ ಬರ್ತದಂಡು ಐನ ರಿಯಾಕ್ಷನ್ ಮನ್ಪುಗ ವೈಟ್ ರಿಯಾಕ್ಷನ್ ಮನ್ಪುಗ ಪಂಡ ಟಿವಿ ರಿಯಾಕ್ಷನ್ ಮನ್ಪುಗ ಫ್ರೆಂಡ್ಸ್ ತೂಕ ಚೂರು ಕನ್ನಡ ಸೇರ್ಪಕ ಕನ್ನಡ ಮೂವಿ ಎತ್ತ ಟ್ರೈಲರ್ ಬರ್ತದಂಡು ಟ್ರೈಲರ್ ಅತ್ತು ವಾರ್ನರ್ ಪಂಡದು ಬರೆದುಂಡು ಒಂಜಿ ಸ್ಪೆಷಲ್ ಟೈಟಿಲ್ ಬರ್ಪುಣ ಅಂಚನೆ ಐನ ರಿಯಾಕ್ಷನ್ ಮನ್ಪುಗ ಎಡ್ಡ ರೀತಿ ಕ್ಲೌಡ್ ಉಂಡು ಅಂಚ ಉಂಟು ಒಂದು ಆ ಲೋಕ ಗೊತ್ತುಜಿ UI ಲೋಕನ ನಡುಬೈಲು ಲೋಕ ಅಂಡದು ಗೊತ್ತುಜಿ ನಮ್ಮೈತೆ ಟ್ರೈಲರ್ ರಿಯಾಕ್ಷನ್ ಮಂತ್ ಬರ್ಕ UI ಟ್ರೈಲರ್ ಬತ್ತದುಂಡು ತೂಕ ಎಂಚುಂಡು ಪಂಡದು ಒಂಜಿ ಸ್ಪೆಷಲ್ ಟ್ರೈಲರ್ ಅತ್ತು ವಾರ್ನರ್ ಪಂಡದು ಪುದರುಂಡು ತೂಕ ಕನ್ನಡ ಟ್ರೈಲರ್ ತೂಕ ಫಸ್ಟ್ ಯೂಟ್ಯೂಬ್ ಓಂಡು ಬಲ ತಿರ್ತಲ್ಲ ಒಂಜಿ ಅಪ್ಪ ಬಿದ್ದೆ ಇಲ್ಲರು ಅಪ್ಪ ಬಲಗೆ ಟ್ರೈಲರ್ ತೂಕ UI ಟ್ರೈಲರ್ ಬತ್ತದುಂಡು ನಿಕೀಡೆ ತೂಲೆ ಕನ್ನಡ ಉಂಡು ಹಿಂದಿ ಉಂಡು ತೆಲುಗು ಉಂಡು ನಮ್ಮ ಕನ್ನಡ ತೂಕ ಕನ್ನಡ ತೂದು ಬರ್ಸಲ ಬತ್ತಂಡು ಎಡ್ಡೆ ರೀತಿ ಬರ್ಸ ಆತಂಡು ಏದು ಗಂಟೆ ಆತಂಡು ರಿಲೀಸ್ ಆದು 1 ಗಂಟೆ 150 ಯೂಸ್ ಪೋತುಂಡು ತೂಕ 1 2 3 ಸ್ಟಾರ್ಟ್ ಎನ್ನೊಟ್ಟಿಗೆ ಏರ್ ರಿಯಾಕ್ಷನ್ ಉಳ್ಳರು ಬಂಡ ನಮ್ಮ ಲೋಕ ಬರ್ಡ್ ಮೇಕಿಂಗ್ ಸೂಪರ್ ಮೇಕಿಂಗ್ ಧರ್ಮ ಮುಗಿಂಡು UI ಟ್ರೈಲರ್ ಬತ್ತಿತ್ತುಂಡು ವಾರ್ನರ್ ಬತ್ತಿತ್ತುಂಡು ಐನ ರಿಯಾಕ್ಷನ್ ಮಾಂತ ಎಂಚೆತ್ತಿನ ಪನ್ನಡ ಟ್ರೈಲರ್ ತೊಂದರೆಜಿ BGM ತೊಂದರೆಜಿ ಅಂಚನೆ ಕಲರ್ ಟೋನ್ ಉಂಡು ಒಂಜಿ ಬ್ಲ್ಯಾಕ್ ಕಲರ್ ಟೋನ್ ಉಂಡು ಅವು ಇಂಕ ಇಷ್ಟ ಆತೇಜಿ ಅವು ಕಲರ್ ಟೋನ್ ಅಂಚನೆ ತೋಜುಂಡು ರಿಯಲ್ ಅಂಚನೆ ತೋಜು ಒಂಜಿ ಟೋನ್ ಅಂಚನೆ ತೋಜುಂಡು ಎಂಕ ಅವು ಇಷ್ಟ ಆಯ್ತು ಹೆಂಗೆ ಸತ್ಯ ಇಷ್ಟ ಆಯ್ತು ಆ ಕಲರ್ ಟೋನು ಇತ್ತ ಬರ್ಪುನ ಕನ್ನಡ ಮೂವಿ ಪನ್ನಡ ನೆನಪಾಪನೆ ಆ ಒಂಜಿ ಬ್ಲ್ಯಾಕ್ ಟೋನ್ ಐನೇದಿರುದು ಮೂವಿ ಅನ್ಪುನ ಅಂಚನೆ ನಿಕ್ಲೆಗ್ UI ಟ್ರೈಲರ್ ಎಂಚೆತ್ತಿನ ಪಂಡದು ಕಮೆಂಟ್ ರೀತಿರು ಪನ್ಲೆ ನಮ್ಮೂರು ಎಡ್ಡೆ ರೀತಿ ಪಿರಿ ಬರ್ಸ ಬತ್ತದುಂಟು ಅಂಚನೆ ಇನಿತ ಲಾಗ್ ನಿಕ್ಲೆ ಇಷ್ಟ ಅಂದ್ರೆ ಲೈಕ್ ಮನ್ಪುಳೆ ಆಡುಂಟ ಪೂರ ಬೈ ಬಾಯ್.